ಹಲೋ ಗಾಯ್ಸ್, ನಮ್ಮ ಟೀಮ್ ಇತ್ತೆ ಪೋಂದುಂಡು ಸಚ್ ಪಾಟ್. ನಮ್ಮ ಇತ್ತೆ ಖಾಲಿ ಒಂಜಿ 2.5 ಕಿಲೋಮೀಟರ್ ದೂರ ಉಲ್ಲ. ಒಂದು ಮ್ಯಾಪ್ ತೂವೊಂದುಲ್ಲ. ಇದು ನಮ್ಮ ಟೀಮ್ ಇತ್ತೆ ವಾಲಿಬಾಲ್ ರೆಡಿ ಆಗ್ತೇರು. ಜಾವನೇರು ಪೂರ ಬೈತೇರು. ವಿದ್ಯಾಸ್ನ ಗಾಡಿ ಉಂಡು, ಎಸಿ ಪಾಡ್ದು ಪೋಂದುಲ್ಲ. ಅಧ್ಯಕ್ಷರು ಮೂಲುಲ್ಲೇರು, ನಮ್ಮ ಬ್ಯಾಗ್ ತಿರಾವಡು ಗೂಟುಗುಲು. ಮೊದಲು ಒಂಜಿ ಮ್ಯಾಚ್ ಗೊಬ್ಬರ. ಒಂದು ಗಾಡಿ, ಗೂಡ್ಸ್ ಗಾಡಿ ಬರಲ್ಲ. ನನ್ನ ಇತ್ತೆ ಎಲ್ಲ ಮೀನು ಮಾರ ಇತ್ತು ಗಾಡಿ ನಮ್ಮ ಬರ್ತದೆ. ಆಮೇಲೆ ಒಂದೇ ಪೊರ್ತು ದುಂಬು ಒಂಜಿ ಕ್ರಿಕೆಟ್ ಮ್ಯಾಚ್ ಪೋತಿತ್ತ ಗೊಬ್ಬಿಯ. ಹೌದಾ? ವೈಟ್ ವೈಟ್ ಜಾಸ್ತಿ ಬರೋದು. ನಿಜವೇ ಪಣನ್ ಪೋಸ್ ಇದ್ದಾರೆ. ಆವೊಂದು ನೆಟ್ ಪಣನ್ ಪೋ ನೆಟ್ಟ ಆವೊಂದುಂಡಿ ಕಡೆ ದಿಂಚ. ಇದು ಬೋಡ ಒಳ್ಳೆ ಮತ್ತೆ ಒಂದೇ ಲೆಕ್ಕ ಅಣ್ಣ. ಮತ್ತೆ ಗಾಯ್ಸ್, ನಮ್ಮ ಒಂಜಿ ಒಂಜಿ ಗಂಟೆ ದುಂಬೊಂಜಿ ಕ್ರಿಕೆಟ್ ಮ್ಯಾಚ್ ಪೋಯ. ಜಾತ್ರೆ ಬೆಟ್ಟು 15 ಓವರ್ದ ಮ್ಯಾಚ್. ಬಾರ್ ಲೈಕ್ ಗೊಬ್ಬಿಯರ್ ನಮ್ಮ ಜವನೀರು ಅಂಡ ನಮ್ಮ ಧನುಷ್ ಪತ್ತೆ ಬಿಲ್ಡಿಂಗ್ ಐನ್ ಎಂಟು ಫೋರ್ ಗುಡಿ ಬ್ಯಾಟಿಂಗ್ ಫೈಲ್ ಕಟ್ಟಿ ಸಾಲೆಡ್ ನಮ್ಮ ಜೋಕುನ ಎದುರು ಬಾರಿ ಗೊಬ್ಬೊಂದಿತ್ತೆ. ಆಂಡ ಮೂರು ದಾಲ ಮನ್ಸಿತ್ತು ಅವೊಂದು ಬಾರಿ ಬೇಜಾರ. ಇಕ್ಕಿ ಐತ ಬಗ್ಗೆ ಈರ್ದಾಯ್ತ ಬಗ್ಗೆ ಅದು ಈರೊಂಜಿ ರಡ್ಡು ಪಾತೆರ. ಈರೊಂಜಿ ಒಂಜಿ ಆತಡ್ಡೆ ಪ್ಲೇಯರ್ ಅದು ಈರೊಂಜಿ ರಡ್ಡು ಪಾತೆರ ಬಂದಿ. ಈರೊಂಜಿ ಒಂಜಿ ಅನುಭವ ಜೋರು ಪಾತೆರ ಪಾತೆರ. ನಮ್ಮ ಆಯ್ತು ಪಾಪ, ನಾಚಿಕೆ ಒಂದು ನೆಟ್ ನಾಲ್ಕ ಕಡೆ ಬರು ಉಂಡೆ. ಬಲೆ ಬಲಿ. ಜಾಡು ಜಾಡುಲ್ಲೆ ಜಾಡು ಇತ್ತೆ ಜಾಡುಲ್ಲೆ ಜಾಡ ಕಡೆ ಬರು ಉಂಡೆ. ನಮ್ಮ ಗಾಯ್ಸ್ ಬತ್ತ 1 ಕಿಲೋಮೀಟರ್ ಉಂಟು. ನಮ್ಮ ಗಾಡಿ ಮಾತ್ರ ಸ್ಲೋ ಉಂಟು. ಆಯ್ತು ಗೊತ್ತಿ ಹತ್ತು. ಪೆಟ್ರೋಲ್ ಡೀಸೆಲ್ ಕಮ್ಮಿ ಉಂಟು. ಅದಾಯ್ತು ಹೆಂಗ್ ಡ್ರೈವರ್ ಅಂಜಿ ನಮ್ಮ ಡ್ರೈವಿಂಗ್ ಕೊರೊಂದಿಲ್ಲ. ಡ್ರೈವರ್ ಬೇತೆ. ದುಂಬೆ ಬ್ರೇಕ್. ಸರಿ ಉಳ್ಳಾರ ಕರೆಕ್ಟ್ ಉಲ್ಲೇನು ಕರೆಕ್ಟ್ ಉಲ್ಲೇನು. ಅಲ್ಲ, what chips ಉಂಡ್ಯಾ? What chips chips? Set ಆವೊಂದುಂಡಿಯಾ. ರಜೀಶ್ ಗಾನಿಗ ಮೂರು ಸ್ನ್ಯಾಪ್ ಪಡ್ದಿದ್ದು ಆಯ್ತಾಗೆ. ಖಾಲಿ 1 ಕಿಲೋಮೀಟರ್ ದೂರ ಉಲ್ಲ ನಮ್ಮ ಗೋಲಿ ಪಡ್ಪು. ಓ ನಡುಟ ಒಂಜಿ ಫುಡೀಸ್ ಕಿಚನ್ ಫ್ಯಾಮಿಲಿ ರೆಸ್ಟೋರೆಂಟ್ ತಿಕ್ಕುನಿಗೆ, ಹೋಟೆಲ್ ದಾವತ್ ರೆಸ್ಟೋರೆಂಟ್ ಒಂಜಿ ತಿಕ್ಕುನಿಗೆ. ಇಂಜಿ ಓಪನ್ ಉಂಡಿಗೆ. ನಮ್ಮ ನಮ್ಮ ಅದಂತ ನಮ್ಮ ಡ್ರೈವರ್ ದಾಲ ಪಂಡೆ ಉಂಟಾಗ ಸ್ಪಾನ್ಸರ್ ಎಲ್ಲ ಒಂಜಾರು ಸಾರ ಸ್ಪಾನ್ಸರ್ ಮಲ್ತ ಪೋಯ್ದೆ. ಖಾಲಿ ಏನೊಂದು ಮೀಟ್ರ್ ಇದಿಜಿ. ಏನೊಂದು ಮೀಟ್ರ್ ಹೋದ್ರೆ ಮುಲ್ಪ ನೆಟ್ ಜಂಕ್ಷನ್ ರೈಟ್. ಆ ಮುಲ್ಪ ಎದುರೊಂದು ಕಟ್ಟ ಸ್ಕಾಲರ್ಶಿಪ್. ಸಫಲ ಗಡ್ಡೆ ಇಲ್ಲೇ ಗಡ್ಡೆ ಸಫಲ. ಅಂದಪ್ಪ ವಾರ್ಡ್ 500 ಮೀಟರ್ ಉಂಟು. 500 ಮೀಟರ್ ಹೋದ್ರೆ ಏತೆ ಗುಣ. ಅಲ್ಲ ಮೂಲೆ ಅಲ್ಲ. ಇಚ್ಛೆ 400 ಮೀಟರ್. ಇನ್ನೊಂದು ನಾನು. ಓಯ್ ಎದುರು 400 ಮೀಟರ್ ಹೋತಲ್ಲ ನಾಳೆಗಳ. ಅವು 15 ತಾರೀಕು ಸ್ವಾತಂತ್ರ್ಯ. ಸ್ವಾತಂತ್ರ್ಯ ನಿಖಲ್ ಅಂದು ಇಂಡಿಪೆಂಡೆನ್ಸ್ ರೈಟ್ ಅಲ್ಲ. ಅವ್ರು ಸೇರಿದೆ ಇರತ್ತೆ ಜನ ಅವಲೇ. ಅವಲೇ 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 ನಿಖಲ್ ಅಲ್ಲ ಮೂಲೆ ಮೂಲೆ. ಗಾಯ್ಸ್, ಬತ್ತ ನಮ್ಮ ಲೊಕೇಶನ್ ಬತ್ತ ನಮ್ಮ. ಅಲ್ಲ ಅವನು ಪಂಜೋನಕಲ್ನ ವಾಲೆ ಎಂದು ಥ್ರೋ ಬಾಲ್. ವಾಲಿಬಾಲ್ ಕಟ್ಟದಿರು. Throw ball. ಉಂಟು ಉಂಟಾ? ಇಂಚಿನ ಒಂದು ಗಂಜೋನ. ಗಂಜಿ. ಗಂಜಿ ಚಟ್ನಿ. ಗಾಂಜಿ ಚಟ್ನಿಯ ಅಡೆ ಬರ್ತನ ನಮ್ಮ. ಆ, ಮೂಲೆ ಎದುರು ಮಾಡಿ. ರೋಡ್ ಉಂಟಲ್ಲ. ರೋಡ್ ಉಂತುಜ್ಯಾ? ಹೋಟೆಲ್ ಮುಸ್ತಾಫ ಉಂಡ್ಯಾ? ಬಂದು ಮಾತ್ರ, ಬಂದು ಮಾತ್ರ, ಬಂದು ಮಾತ್ರ. ನಮ್ಮ ಇತ್ತೆ ಬಾರಿ ಒಂಜಿ ಮಲ್ಲ ಪ್ಲೇಯರ್ ಲೆದ ಪ್ಲೇಯರ್ ಉಲ್ಲೆ ನಮ್ಮ ಪ್ಲೇಯರ್ ಹಿಂದೂ ಬಾಂಧವ್ಯ ಪೊರ್ಬ ಬಾಂಧವ ಪೊರ್ಬ ಬಾಂಧವ ಇಲ್ಲ ನಮ್ಮೊಟ್ಟಿಗೆ ಮೇ ನಮ್ಮ ಸ್ಪಾನ್ಸರ್ ಪೂರ ರೋಷನ್. ಯಾರನ್ನ ಅವಳ ಕೈ ಮುಗಿದ್ದಾನೆ ಯಾರು ಅವಳ ಬೀಂಕಾನೆ ಯಾರು? ಏನ ಒಂಜರ್ ಸರ ಪೋಂಡು ಒಂಜಿ ಮ್ಯಾಚ್ ಬೋದು. ಹಾ, ಒಂಜರ್ ಸಾಕು. ಫಸ್ಟ್ ಮ್ಯಾಚ್ ಬೋದು, ಫಸ್ಟ್ ಮ್ಯಾಚ್ ಸೋತು ಬಂದ್ರೆ ಅವಳು 4 ರನ್ ಮಾರೆ. ಫಸ್ಟ್ ಮ್ಯಾಚ್ ಸೋತು ಬೈದರು ಮತ್ತೆ. ಗೋಪಾಲ್ ಕೃಷ್ಣ 17. ಗೊತ್ತು. 9. ಸುರುಕುರ ಡೋನಸ್ ಅನ್ಕೊಡದ. ಡಬಲ್ ತನ ಇದರಲ್ಲಿ ಬರಿಕು ಬೋಪರ ಸಂಜಯ್ ಸಂಜಯ್ ದಮಲ್ತ್ ಬರಿಕು ಬೋಲೆ ಮ್ಯಾಚ್ ಆವೊಂದುಂಡು ಹೆಚ್ಚಿನ. ತೋಟ ಅದೇ ರೀತಿ ಟೀಮ್ ಎಕ್ಸಲೆಂಟ್. ಆಹಾ. ದಯಮಾಡಿ ಎರಡು ತಂಡದ ಕಪ್ತಾನ ನಡಿ ಸ್ಪೈಕರ್ಸ್, ಅದೇ ರೀತಿ ಸಿಂಧೂರ ಅಟ್ಯಾಕರ್ಸ್ ಸಜೀಪ. ಎರಡು ದೋಟ. ಶ್ರೀದೇವಿ ದೋಟ. 3-7. ಏ ಬಿಡು. ಸಿಂಧೂರ ಅಟ್ಯಾಕರ್ಸ್ ಎ ದಯಮಲ್ತಿ ಇದ್ದರಂದಂಡ ಪಲ್ಲೆ. ಎಸ್ ವಿ ಜಿಬಿ ನೇರ್ಲಕಟ್ಟೆ ವಿರುದ್ಧವಾಗಿ ದುರ್ಗಾ ಫ್ರೆಂಡ್ಸ್ ಬಿ. ದಯಮಲ್ತದ ಪದ್ರಾಟ್ನೆ ಗೊಬ್ಬಕ್ಕೂ ತಯಾರಾವಡ ಮತ್ತು ವಿನಂತಿ. ಎಸ್ ವಿ ಜಿ ಬಿ ನೇರಲಕಟ್ಟೆ ವಿರುದ್ಧವಾದ ದುರ್ಗಾ ಫ್ರೆಂಡ್ಸ್ ಬಿ. ಸಿಕ್ಸ್ ಹಾಕಿ. 11-3. ಟೀಮ್ ಎಕ್ಸ್ಚೇಂಜ್ 11-3. ಶ್ರೀದೇವಿ ದೊಡ್ಡ. ಅಲ್ಲ ಆ ಇಲ್ಕದ ಅಂದದಿತ್ತು. 12 ಟೀಮ್ ಎಕ್ಸ್ಚೇಂಜ್ ಸ್ಪೈಕರ್ಸ್ ಬಿ ಅಗ್ಲಿಗೆ ಎದುರಾದ ಸಿಂಧೂರ ಅಟ್ಯಾಕರ್ ಸಜೀಪ ತಯಾರಾದೊಂದು ಟಾಸ್ಗೆ. 13 ಟೀಮ್ ಎಕ್ಸೈಸ್, 3 ಶ್ರೀದೇವಿ ದೋಟ. 4-13. 11ನೇ ಪಂದ್ಯಾಟ ವಾಕರ್ ಮೂಲಕವಾಗಿ ಸಿಂಧೂರ. Attacker so much. Sridevi.